ಹಲೋ, ನಮಸ್ಕಾರ ಅಣ್ಣ. ಪಲ್ಲೆ ಯಾರು ಸರ್? ನಮಸ್ತೆ, ಶಂಕರ್ ಬಂದು ಪಡ್ಬಿದ್ರಿ. ಪಲ್ಲೆ ಅಣ್ಣ. ಈಗಲೇ ಕೊಡಿಯಲ್ ಬೇಡ ಒಂಚೂರು ಮಾತಾಡ್ರಿ. ನಮಸ್ತೆ. ನಮಸ್ತೆ ಅಣ್ಣ. ಪಲ್ಲೆ ಸರ್ ನಮಸ್ತೆ. ನಮಸ್ತೆ. ಕೊಲಗಟ್ನೆ ಶಂಕರ್ ಬಂದು ಪಡ್ಬಿದ್ರಿ. ಪಲ್ಲೆ ಸರ್ ಕಥೆತ ಬಗ್ಗೆ ಹೇಳಿ ಎಂಕುಲ್ ದಾಲ ಪಾತ್ರ ಎದ್ದಿದ್ದಾಕೆ ನಾವು ವಾತಾವರಣ ದೃಷ್ಟಿ ಹಿಡಿತ ಮತ್ತು ಪೂರಲ್ಲ ಸರಿ ಮಲ್ಪರ ಅಪ್ಪಜಿ ಅಲ್ಲ ಒಪ್ಪುವೆ. ಸರಿ ಅಣ್ಣ. ಅವು ಒಪ್ಪುವೆ ದಾಕೆನಾಗ ಇರು ಏನು ಮಲ್ದಾರ ತುಳುನಾಡ್ದೈಕ ಇಟ್ಟು ಮತ್ತು ಅವು ಎಡ್ಡೆನ ಹಾಲು ಆಯ್ತು ಪೂರ ಕೆಲವು ನೆಗೆಟಿವ್ ಉಂಟು ಪಾಸಿಟಿವ್ ಉಂಟು. ಅವು ಪ್ರತಿ ಒಂದು ಉನ್ನಿತ ಇಟ್ಲ ಬರ್ತೀನಿ ಎಡ್ಡೆಲ್ಲ ಹಾಲ ಅಂದ ಅವು ಯಾವ ಅನ್ಪೂಜಿ ಬಗ್ ಸಮ ತಪ್ಪದ ಬಗ್ಗೆ ನಾವು ಮತ್ತ ಎಲ್ಲರೂ ಬೋರ್ತಿ ನಕುಲ್ಲ ಬೋರ್ತಿ ಲೆಕ್ಕ ಮಾಡ್ತೀರಿ. ಬೋರ್ ಚೆನ್ನಕ್ಕೆ ಬೋರ್ ಚಂದ ಅವು ಬೇತ ಪ್ರಶ್ನೆ ಎಂಕ ಅವತ್ತು ಪ್ರಶ್ನೆ ನಮ್ಮ ಮೇರು ಸ್ವರಪುಲ್ಲ ಇರ್ತಿ ಬರಿಟ್ ಆ ರೀತಿ ಸ್ವರಾಜ್ ಇತ್ತ ಯಾರು ಇತ್ತದ ನಡು ದುಮ್ಮದೊಂದು ಕಾಲ್ದ ಬಗ್ಗೆ ಇಟ್ಟು ಪಾತಿರಿ ಇರತ್ತಿ ಸರ್. ಈರು ಕಡ್ದಿಂಚಿ ಕುಲ್ದಾರತಿ ಈರು ಮಸ್ತ್ ತಿಳುವಳಿಕೆದಾರ ಬಾಸ್ ಅನುಭವದಾರ ತುಳುನಾಡು ಸಾಧಾರಣ ಮಟ್ಟದ ಕಲಾವಿದರನ್ನು ಮತ್ತೆ ಕೊಡ್ಸಿನಾರತಿ ಈರೆ ಬೆಚ್ಚ ಹಾಕೊಂಡ ನಾನು ಈರು ಗರ್ಗೋಡು ಪಾತೆ ನೀರು ಗೆಂಚಲ ಪಾತಿಲ್ಲ ಈರು ದಯ ತಾಲ್ ಮಾಡಿ ಕುಲ್ದಾರ ಮಲ್ಲೆ ಅವು ಏನ ಹಾಕೊಂಡ್ ಗೊತ್ತಿನ ಮಕ್ಕಳು ಪಾತ್ರನ ರೀತಿ ಉಂಡತಿ ಅವ್ಲು ಏರಾಂಡಲ್ ಒಂಜಿ ಎಂಕುಲು ಈತ ಈರೇಡ ಎಂಕುಲು ಉಂದತಿ ಅನ್ನ ಲೆಕ್ಕಂತ ಮಸ್ತ್ ತುಳುನಾಡ್ದಪ್ಪು ನಿಕುಲಿ ಕೊಡಿಯಲ್ ಬಯಲು ಬಂಡ ತುಳುನಾಡು ಪೂರ ಕಲೆ ಗೊತ್ತು. ಒಂಜಿ ಏರಾಂಡಲ್ ಒಂಜಿ ದಾಲ ಒಂಜಿ ಗೂಡ್ದಂಗಡ ಏರುಂದು ಗೊತ್ತುಪ್ಪುಜಿ ಕೊಡಿಯಲ್ ಬಯಲು ಬಂಡ ಕಾಪಿಗಾಡು ಬಂಡ ಪೂರ ಕಲೆ ಗೊತ್ತುಪ್ಪುಂಡು. ಅದಕ್ಕೆ ಕಾಪಿಗಾಡು ಮಂದಿನ ತತ್ತನ ಕೊಡಿಯಲ್ ಬಯಲು ಮಂದಿನ ಮೆಸೇಜ್ ಪೋಪುಂಡು ತತ್ತನ ನೈಟ್ ತಪ್ಪು ಸರಿ ಬಗ್ಗೆ ಇಡ್ಬೋಪುಂಡು. ಅವೇನು ನಿಕುಲು ಗೆತ್ತೊನ್ನ ರೀತಿಡು ಒಂಜಿ ಬೇತೆ ಬೇತೆ ರೀತಿಡು ಇಪ್ಪುಂಡು ಎಡ್ಡೆಲ್ಲ ಹಾಲ ಇದು ಮೇ ರೀತಿ ಈ ರೀತಿ ಪಾತಿರ್ ಇರತ್ತೆ. ಯಾರು ಯಾನ್ ಕೊಲಗಟ್ಟನೆ ಪಾತಿರ್ ನಾನು ಆ ರೀತಿ ಈ ಪಾತಿರತ್ತೆ ಏನಕ್ಕೆ ಏನಾಗ ಕೆಲವರನ್ನ ಅಭಿಪ್ರಾಯ ನಿಕುಲ್ ಅಕುಲ್ ಕುಲ್ದಿನ ಎಂಕುಲ್ ಪನ್ನೇನು ಪೂರ ಕೇನೋಡತ್ತೆ ಎಂಕುಲ್ ಪಾತಿರ್ನು ಸಂಗತಿ ಏನಕ್ಕೆ ನಿಕಲ್ ನೈಟ್ ಎಂಕುಲ್ ಎಡ್ಡೆಲಕ್ಕೆ ತೊಂದ್ರೆ ಹಾಲಕ್ಕೆ ತೊಂದತ್ತೆ ಈತ ಇನ್ನಂಗ ನಮ್ಮೊಂಜಿ ₹100 ಟಿಕೆಟ್ ಆತ ₹200 ಟಿಕೆಟ್ ಕೊಡ್ತು ನಮ್ಮೊಂಜಿ ಪಿಕ್ಚರ್ಗ ಆತ ನಾಟಕ ಪೋಪಂದ ಅಂಟ ಎಂಕುಲ್ ದಯ ಪೋಪ ಕೊಡಿಯಲ್ ಬೈಲ್ ನೆಟ್ ಒಂಜಿ ಮೆಸೇಜ್ ಇಪ್ಪುಂಡು ಕಾಪಿಗಡ್ ನೆಟ್ ಒಂಜಿ ಮೆಸೇಜ್ ಇಪ್ಪುಂಡು ಎಂಕುಲು ತೂರೆ ಪೋಪತೆ ಅಪ್ಪನ ಎಂಕುಲ್ ಅವ್ಲು ನಿಕುಲ್ ಕೊರ್ನೆ ಪೂರಕ್ಕೆ ತೊಂಬರೋಡೊಂದು ಇಜ್ಜತೆ ತಪ್ಪುದ ಬಗ್ಗೆ ಟಿಕೆಟ್ ಪನ್ನೋಲೆ ಎಂದ ಅಪ್ಪನ ಆರು ಪಾತಿರ್ನ ರೀತಿ ಉಂಡತಿ ಮೇರು ನಮ್ಮ ಬರಿಟ್ ಕುಲ್ದಿನಾರು ಚೂರು ದೇವರ ದಟ್ಟ ಭವಿಷ್ಯ ಉಂಡಾರೆ. ಯಾಕೆ ನಾನು ತೂತೆ ಕಾಂತಾವರ ಡೈಟ್ ನೆಟ್ ಮತ್ತೆ ಪಿಕ್ಚರ್ ಮತ್ತೆ ತೂತೇನೆ ಎಡ್ಡೆ ಭವಿಷ್ಯ ಉಂಡಾರೆ ತೂರು ಅವೇನು ಮತ್ತೆ ಎಂಚಾಲು ಈತ ಈರು ಯಾಕಡೆ ಎಂಚಿ ಅಯ್ಯ ನೀರು ಮೋನೆ ತೂ ಒಂದಿಲ್ಲ ಟಿವಿಡ್ ಇರೆಗ್ಲ ವೆಚ್ಚ ಹಾಕೊಂಡು ಗರ್ವ ಹಾಕೊಂಡು ಅವು ಮತ್ತೆ ಬರ್ತೀನಿ ಕೆಲವರು ಧ್ಯಾನ ಕಲ್ಪ ಎಂಕ್ಲು ಈತ್ ಮತ್ತೆ ಒಂದು ಮಲ್ದ ಇರು ಕೆಲವು ಗೊತ್ತು ನನ್ನ ಎಂಕ್ಲಿಗೆ ಮೂಜಿ ವರ್ಷದ ಇಂಚ ಈ ರೀತಿ ಬೇತೆ ಬೇತೆ ಉಂದೆಂತುದು ಮನಸ್ಸು ಬೇನೆ ಅದು ಪೋತು ನನ್ನ ಜೀವ ಈರ್ ಮಾತಾಡ್ದು ಎಂಕ್ ಕುಂದಲ ನೆನಪುಂಡು ಎಂಕ್ ಶಿವದೂತ ಗುಲಿಗೆ ಒಂಜಿ ಸಾರಿ ಎಪಿಸೋಡ್ ಆವಡು ಬಂತಾರ ಒಂಜಿ ವೈಟ್ ಸ್ವೀಚ್ ಇಡ ವೈಟ್ ಹೆಂಗ್ ತೂಕಿ ಟಿವಿ ಇಡ ವೈಟ್ ಪಂಪಿನ ಕೇಂದ್ರ ಒಂಜಿ ಸಾರಿ ಶೋ ಆವಡು ಅವೆಲ್ಲ ಎಂಕುಲು ಕೇಂದ ಎಂಕ್ ಮೂಲಿ ಎಂಜನಾತನ ಗೊತ್ತಿಂದೆ ಅಕುಲು ಏನ ಪಾತಿರೊಂದುಲ್ಲ ಇಡ್ತುಲಿ ಮೇರು ಬರಿತಾರೆ ಆರು ಪಾತಿನ ರೀತಿ ದಾಲೆಜ್ಜಪ್ಪ ಆಯ್ತು ಇನ್ನೇ ಒಂಜಿ ಆರು ಸೆಲೆಬ್ರಿಟಿ ಆರ್ಲ ಹೆಚ್ಚಿನ ಅಂಶ ಆರ್ಲ ಇತ್ತಿನ ಹಿಡ್ದಸ್ರ ಅದು ಕೆಲವರು ದೂರವೇರು ಕೆಲವರು ಪುಗರು ಅವು ಬೇತ ಪ್ರಶ್ನೆ ಪನ್ನೇನು ಪೂರ ಗೆತ ನೋಡು ಬಂಪಿನತ್ತು ಇಂಗ್ಲು ಉದ್ದೇಶ ಅವಳು ಈತ ಯಾರು ಉಡುಪಿದಾರೆ ಯಾರು ಒಂದು ಕಾಲ್ ಮಾಡ್ತಿರತ್ತೆ ಅಕುಲ್ ಕಾಲ್ ಮಾಡ್ತು ಏನಲ್ಲಿ ಪಾತಿರೊಂದುಲ್ಲ ಇರಂದ ದೇವರ ದಟ್ಟ ಅವನ್ ಗೆತ ತಿದ್ದುಪಡಿ ದಾಲಜ್ಜಿ ಈತ ನಮ್ಮ ದೇವರ ದಟ್ಟು ನಿಕಲ್ನ ಎಡ್ಡೆ ತಿನ್ನೆಟ್ಟು ಎಡ್ಡೆ ನ್ಯಾಮನ್ಕ ಒಂಜಿ ಸಾರ ಹತ್ತು 2 ಸಾರ ಆವಾಡು ಖುಷಿ ಉಂಡು ಎಂಕಲಿಗೆ ಈರೊಂಜಿ ಪಾತಿರ ಬಂಡಾರ ಅಲ್ಪ ಎಂಕುಲು ಒಳ್ಳೆ ದೇವಲ್ ನಿಂದನೆ ಮಲ್ದಿಜ ಬೊಕ್ಕ ಮೇರು ಮುಂದಿನ ಬಂದಿರುತ್ತೆ ಕೊಡಿಯಟ್ಟಿದ ನಿಕುಲು ಸರಿ ಮಲ್ತಲ್ಲ ಅವು ಪಂಡ ಆರ್ ಬರ್ಪುಜೆ ರೈಕ್ ಅದೇ ಪನ್ನಿ ಬೇರೆ ದಾದಾಳ ಪಾತಿರ್ನಾಗ ತಪ್ಪ ಆದಿತ್ತಂಡ ಈಗ ಕ್ಷಮೆ ಕೊರ್ಲೆ ಕ್ಷಮೆ ಕೊರ್ಲೆ ಆಶೀರ್ವಾದ ಪಡ್ ನಿಕಲ್ ಆಶೀರ್ವಾದ ಪಡ್ ಸ್ವರಾಜ್ ದೈವದ ಚಾಕರಿ ಮಲ್ಪುನಾರು ನಿಕಲ್ ಆಶೀರ್ವಾದ ಸ್ವರಾಜಿಗೆ ಲೋಪಡ್ ಎಂಕಲ ತಂದೋಗ್ ಲೋಪಡ್ ಕ್ಷಮೆ ದಲತ್ ದೇವರ ದಟ್ಟು ನನಾತು ಕೊಡೆಯಲ್ ಬೈಲು ನನಾತು ಇಂಚಿತಿನ ಮತ್ತೆ ದೇವಲಿಗೆ ಮೆಚ್ಚು ನಂಚಿನ ಕೆಲಸ ನಮ್ಮ ತುಳುನಾಡ ಅಣ್ಣ ಯಾನ್ ಇಡ ಒಂಜಿ ಪಾತ್ರ ಬಂತ ಎನ್ನ 35 ವರ್ಷದ ರಂಗ ಪಾಯಣದ ಯಾನ್ ಪೂರ ಮಲ್ಪುನಾಗಲ್ಲ ಎಡ್ಡೆಲ್ಲ ಬೈದನ್ ಹಾಳ್ಲ ಬೈದನ್ ಯಾನ್ ಅವೇನು ಸ್ವೀಕಾರ ಮಲ್ತೊಂದು ದುಂಪೋತೆ ಫಸ್ಟ್ ಒರಿಯರ್ದೊರಿ ಅಸಲ್ ಮಲ್ಪುನಾಗ ಒಂದು ನಾಟಕನೇ ಹತ್ತು ಪಂದೊಂಜಿ ಬಾರಿ ಮಲ್ಲ ವಿರೋಧ ಬತ್ತಂಡು ನಾಟಕನೇ ಹತ್ತು ಬಂದು ಸರಿ ಆ ವಿರೋಧನೆ ಅವ್ನು ಸ್ವೀಕಾರ ಮಲ್ದೆ ನೆಕ್ಸ್ಟ್ ವೈಕಲ್ ಅವ್ನ ಬಂದ್ಕೊಂಡು ನಾಟಕ ಸರ್ ಆ ವಿರೋಧ ನೀರು ಎಂಚ ಸ್ವೀಕಾರ ಮಲ್ದರ್ಕೆ ಅನ್ನಗ ಒರಿಯನ ಪ್ರಶ್ನೆನು ಇರ್ ಸವಾಲೊಂದಿಗೆ ತಂದು ನಡೆದು ಇರ್ ಪಾಸ್ ಆತಾರೆ ಕೋಡೈನಿಯಲ್ಲ ನಾಟಕ ಮಲ್ಪುನಾಗ ಬಾರಿ ಮಲ್ಲ ವಿರೋಧ ಬತ್ತಂಡು ಪೊಲೀಸ್ ಇದು ನಾಟಕ ಮಲ್ಪುನಂಚಿನ ಸ್ಥಿತಿ ನಿರ್ಮಾಣ ನಮ್ಮನ್ನೆಲ್ಲ ಜನ ಸಂಸ್ಕೃತಿನ ಒರುಪುನೆತ್ತ ಬಗ್ಗೆ ಸಂದೇಶ ಕೊಡ್ತಾರೆ ನಿಕುಲೇನಲ್ಲ ಮಲ್ತೊಂದ್ರೆ ಒರಿಯನ ಸಸರ ಮಲ್ತಂದು ನಿಂದನೆ ಮಲ್ತೊಂದು ಇಜ್ಜರು ಒರಿಯ ಮೆಸೇಜ್ 35 ವರ್ಷದ ಅಂಕಲ್ನ ಜರ್ನಿಡ್ ಪ್ರಯಾಣಡ್ ಧರ್ಮಗ್ ಜಾತಿಗ್ ವೃತ್ತಿಗ್ ಅಂಗವೈಕಲ್ಯತೆಗೆ ಈ ನಾಲೇನು ಎಂಕುಲು ತಮಾಷೆ ಮಲ್ತದ ನಾಟಕನ ಮಲ್ದಿನ ಇಂಚಿ ಈ ನಾಳೆಗೆ ಮುಟ್ಟದಿನೇ ಇಜ್ಜಿ ದಯಬಂಡ ಎಂಕಲ ನಾಟಕ ನಡಪೊಂಡು ಧರ್ಮ ಜಾತಿ ರಾಜಕೀಯ ಬೊಕ್ಕ ಒಂದು ಅಂಗವೈಕಲ್ಯತೆ ವೃತ್ತಿಗೆ ಎಂಕುಲು ತಮಾಷೆ ಮಲ್ತ ನಾಟಕ ಮಲ್ದಿನೇ ಇಜ್ಜಿ ಇತ್ನೆಟಲ್ಲ ಯಾನು ಇತ್ತಲ್ಲ ಈರ್ನ ಇತ್ತೆ ನಮ್ಮ ಏನ ನಾಟಕದ ಬಗ್ಗೆ ಮುಂದೆ ಚರ್ಚೆ ಒಂದು ಐಕೆ ಅಂದಾಲ ಪಾತ್ರ ಮೇರಿತೆ ಮುಂಜಿ ಕಾಲ್ ಮಲ್ತು ಒಂಜಿ ಪಾತಿರ ಇರುತ್ತೆ ಕೊಡಿಯರ್ತ ಸರಿ ಮಲ್ಪಲಿ ನಿಕುಲ ಸರಿ ಮಲ್ಪಲಿ ಯಾನು ಬಂದ್ಬೇಡ ಎಂಕ್
ಆಂಡ್ ಎಲ್ಲೊಂಜಿ ಬರ್ಪಿನ ಒಂಜಿ ಈ ವರ್ಷಕ್ಕೆ ಎಂಕ ಇಂಟರ್ವಲ್ ಆಂಡ್ 10 ವರ್ಷ ಆಂಡ್ ಎಂಕ ಪ್ರಾಯ ಆತುಂಡು ಆರು ಜವಾನೆ ಒಂಚೂರು ಪಾತೆರ್ನಾಗ ಎನ್ನಲ ವ್ಯತ್ಯಾಸ ಉಪ್ಪುಂಡು ಐಕ್ ಕ್ಷಮೆ ಕೊರಲ ನಿಕೋಲ ಸಾರಿ ಎಂಗಲ ಪಾತೆರ್ ನೈಟಲ್ಲ ಮಿಸ್ಟೇಕ್ ಆತನ ತಪ್ಪಾಂಡು ನಾನು ಅಂಚ ಪಾತೆರ್ ಬಲ್ಲೆ ಸರಿ ಧನ್ಯವಾದ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ.